ಮುಗಿಯ ಕಾಲಿಲ್ಲ ನಾಯಿ ಬಂದಿದೆ. ನಾಯಿ ಆದರೆ ರೆಡ್ಡಿಂಗ್ रेडिंग के मेहंदी पाड्रे शामियान पंते तगड़े पारे अंचाद नम तगड़ी एत्तंदुल्ला ऐके స్టాండా మండవటే విల్లు బతుంది ఉంటాండు ఇంకా ఐಟಮು ಕಲ್ಲ ತೂಲೆ ಕಂಡಾವಟೆ ಬಿಲ್ಲ ಅಂಡ್ ಎಂಗೇಜ್ಮೆಂಟ್ ಇರ್ದು ಬತ್ತು ದಿನ ಎಂಗೇಜ್ಮೆಂಟ್ ಮೆಹಂದಿ ಮದುವೆ ನೈಟ್ ಡಿನ್ನರ್ ಅವು ಕರೆಕ್ಟ್ ತೋಚಿದೆ Trisha, before after tuka Shilpa before ನಮ್ಮ ಇನಿ ಯಾನು ದಾದೆ ಪೂಜಿದೆ ಮಂಜೋಲ್ ಪೂಜಿದೆ ಮಂಜೋಲ್ ಮಲ್ತು ದೀತೇರು ಅವೇನು ಹಕ್ಕ ಪಾಡಿಯರು ಸೀಕಕ್ಕ ಯಾವ ಕ್ಯಾನ್ಲ ಪಾಡಿಯೆ ಮದ್ಮಲೆ ಪಾಡ್ದು ಚೋಲು ಎಂಕುಲ್ ಇರುವೇರು ಫಸ್ಟ್ ಪಾಡ್ದು ಬುಡಿಯ ತುಲೆ ಅರೇನು ಅక్కడ ಬಂದ್ಪಿನಿ ಚಲ್ ಮಲ್ಪಿನಿ ನಾನು ಕಪ್ಪುಗೆ ಅಲ್ಲಿ ಬುಲ್ದಿಗೆ ಕಪ್ಪು ಕಸ್ತೂರಿಗೆ ಕಮೋಲ್ ಬಂದಿದೆ ಮುಳ್ಳು ಇನಿ ತಗಡ್ ಪಾಡೊಂದುಲ್ಲೆ ದಾಯಕ್ ಪಂಡ ಅಕ್ಕನ ಮೆಹಂದಿಗ ಐಕ್ ನಮ್ಮ ಬಡ್ಸದಿಂದ ಉಂಟು ಗೊತ್ತಿಜ್ಜತೆ ಐಕ್ ನಮ್ಮ ತಗಡ್ ಪಾಡೊಂದುಲ್ಲ ಸೊ ಐಕೆ ಬೊಕ್ಕ ಐತ ಮಿತ್ ಶಾಮಿಯನ್ ಪಾಡುವ ನಿಗಲೆ ಬೊಕ್ಕ ಮೆಹಂದಿ ದಾನಿ ತೋಪವೆ ಶಿಲ್ಪತಕ ಅವಳು ನನ್ನಲ್ಲ ಸಾಮ್ಯ ಒಂದು ತಗಡು ಪಾಡ್ದ ತುಜದ ಲಿಪ್ಸ್ಟಿಕ್ ಪಾಡ್ಲಾಕ್ ತುಜು ನಮಗೆ ಗೋಡೆಯೇ ಫುಲ್ಲು ತುಜುವಾರ ಫೈನಲಿ ಪೂರ ತಗಡು ಪೂರ ಪಾಡ್ದಂಡು ಅಲ್ಪಂದನ ಪಾಡ್ರೆಂಡು ಸಾಮ್ಯಾನ ಎನ್ನ ಅಮ್ಮ ಆಯ್ತು ನಡುಟ್ಲು ಅಜೆ ಕಟ್ಟದಾತು ಮೂಲ ಲೈಟಿಂಗ್ ಪಾಡೊಂದಿಲ್ಲ ಲೈಟಿಂಗ್ ಪಾಡೊಂದಿಲ್ಲ ಲೈಟಿಂಗ್ ಒಂದುಂಡು
ಗುಡ್ ಈವ್ನಿಂಗ್ ಮಾತೇರೆಗ್ಲ ಇನಿ ಎಲ್ಲ ಎಂಕಲ್ನ ಅಕ್ಕನ ಎಂಗೇಜ್ಮೆಂಟ್ ಅತೆ ಎಂಗೇಜ್ಮೆಂಟ್ ಮೆಹಂದಿ ಐತೆ ನಿಗುಲು ಪೂರ ಜನ ಮಿಸ್ ಆವಂದೇ ಬರೋಡು ಹಾಂ ಓಕೆನೆ ಒಂದು ವ್ಲಾಗ್ ಮಾಡಿನಾಗ ಎಂಗೇಜ್ಮೆಂಟ್ ಪೂರ ಅದು ಎದ್ದಿನ ಅದನ್ನು ಅಂಚ ನಿಗುಲು ಮಾತ್ರ ಎಲ್ಲ ಬ್ಯಾಲಿ 27 ಪೂರ ಜನ ಬೊಕ್ಕ ಇನ್ನಿದಾಯಕ್ ನಮ್ಮ ಪೇಂಟೆ ಪೋಪಿನಕ ನೈಟಿ ಬೋರ್ಡು ಏರೆಗ್ ನೈಟಿ ಬೋರ್ಡು ಏರ್ ಆಂಟಿಗ್ ನೈಟಿ ಬೋರ್ಡುಗೆ ಇಲ್ಲಡ್ ಪೂರ ಡೆಕೋರೇಷನ್ ಆವೊಂದುಂಡು ನಾನು ಬೊಕ್ಕನಿಗಲಿ ಪಿರ ಬರ್ನ ತೋಪವೆ ಎನ್ನ ಸಿಸ್ಟರ್ ಬೈದೋಳು ಹಲೋ ಗೈಸ್ ಎನ್ನ ಸಿಸ್ಟರು ಇನಿ ಬೈದಿನಗುಲು ಕುಡೋರಿಯೇ ಬೈದಿಜ್ಜೆ ಅಯೇ ಒಲ್ಲುಲ್ಲೆ ಆರು ಸುರತ್ ಕಲ್ಪೋತೆ ಸುರತ್ ಕಲ್ಪೋತೆ ಅಂಚದು ಗಾಡಿ ಬತ್ತಣಿ ಇಂಚಿ ಬಲ ಕಾರ್ ಕಿರ್ಮುಂಡು ಜೋರು ಕಾರ್ ಕಿರ್ಮುಂಡುದಿ ಆರೋಯಿ ಓಯ್ ಗೆಜ್ಜೆ ಪಡ್ದಾರೆ ಐಕಾರ್ನ ಕಾರ್ ಕಿರ್ಮೋನು ಬೊಕ್ಕ ವೈಕಾರ್ನ ಕಾರ್ ಕಿರ್ಮೋನು ಶೀತ್ ಎಂಗುಲು ಇತ್ತೆ ಎಂಕುಲು ಪೇಂಟೆ ಪೋದು ವಾಪಸ್ ಬತ್ತ ಇತ್ತೇನೆ ಡೆಕೋರೇಷನ್ ಆವೊಂದುಂಡು ಪಂಡ ಬೊಕ್ಕ ಇಲ್ಲ ಡೆಕೋರೇಷನ್ ಮಬ್ಬಿರಿತೆ ಮುಲ್ಲು ಪೂರ ಶಾಮಿಯಲ್ ಪೂರ ಪಾಡೊಂದುಲ್ಲೆ ಡೆಕೋರೇಷನ್ ದಗುಲು ಪೂರ ಬೈದೇರು ನಿಗಳೆ ಅಂತ ಒಪ್ಪೊಂದುಲ್ಲೆ ಡೆಕೋರೇಷನ್ ದ ವಸ್ತ್ ಇದು ಪೂರ ಡೆಕೋರೇಷನ್ ದ ವಸ್ತ್ ಒಂದು ಮದ್ಮಲ್ ಕುಲ್ಲು ನಾ ಚೇರ್ ಗೊತ್ತುಂಡತೆ ಅವೆಲ್ಲ ತೊಪ ಲೈಟ್ ಹಾಂ ಲೈಟಿಂಗ್ಸ್ ಪೂರ ಪಾಡ್ದೇರು ಲೈಟಿಂಗ್ಸ್ ಪಾಡಿಯರು ಡೆಕೋರೇಷನ್ ಆವೊಂದುಂಡು ಡೆಕೋರೇಷನ್ ಪೂರ ಆಪುಂಡು ತುಲೆ ಡೆಕೋರೇಷನ್ ಆವಪ್ಪುಂಡು ಬೊಕ್ಕ ಡೆಕೋರೇಷನ್ ಫುಲ್ ಆಯ್ ಬೊಕ್ಕ ನಿಗಲೆ ತೋಪವೆ ಲೈಟಿಂಗ್ಸ್ ಪೂರ ತುಲಿ ಕಡಿಮೆ ಅನ್ಸೋದಿಲ್ಲ ಪೈಜು ഞങ്ങളെ പൂച്ച ഹെൽപ്പ് മാൽപ്പരെ പോത്തില്ലേ മിത്ത് പോന്നാനല്ല അവൾ തിരുന്തിയേ ഓ അല്പം ലൈറ്റിംഗ് പാടിയാരതാ നായി ಬಂದಿ ನಾಯಿ ಅವರೇ ಗೊತ್ತು ಪುಚ್ಚ ಅವು ಏನಂತದ್ದು ಬಲ್ತುಂಡು ಎಲ್ಲೆರ ದಿನ ಎಂಕಲ್ಲ ಫಂಕ್ಷನ್ ಸ್ಟಾರ್ಟ್ ಆಪ್ ಎಲ್ಲವೂ ಎಂಗೇಜ್ಮೆಂಟ್ ಎಲ್ಲ ಫಸ್ಟ್ ಎಂಗೇಜ್ಮೆಂಟ್ ಬೊಕ್ಕ ಮೆಹಂದಿ ರಾತ್ರಿ ಬ್ಲಾಗ್ ಪೂರ ಬರು ಎದ್ದಿನ ಆಪನೊಂದು ಗೊತ್ತುಜಿ ಬ್ಲಾಗ್ ಬಣ್ಣಾಗ ಎನ್ನ ಕುಟುಂಬದ ದೈವ ದೇವಡ ಮಾತರ್ನ ಕುಟುಂಬದ ದೇವರ ಪ್ರಾರ್ಥನಾ ಇಡೀ ಮದ್ಮಲೆಗೆ ಮಾದರಿಗೆ ದೀವನ ಇಂಚಿನ ಮಾದರಿಗೆ ದೀಪನ ಈ ಶುಭ ಮುಹೂರ್ತೋಡು ಎಡ್ಡ ಮಹತ್ವದಲ್ಲಿ ನಡಪಡೋದು ಮತ್ತೆ ಕಾರ್ಯಕ್ರಮ ಹಂಗೆ ಹಂಗೆ ಕೂಡು ಚೂರು ಪಾಡ್ದು ಶಿಂಗ್ ಮೆಹಂದಿ ವರ್ಗುಂಡತ ಬಲ್ತ ಕೈಗೆ ಶುರು ಮಾಡು ಓ ಬಲ್ತ ಒಂದು ಡಾಟ್ ದಿಲ್ಲ ಅಯ್ಯೋ ನಾನು ಎರಡು ಮೂರು ಜನ ನಿಂತು ನಡು ಕೇಳಿದೆ
ಪಾಡ್ಲೆ ಶಾಸ್ತ್ರ ಚೂರು ಚೂರು ಇಂಚೆ ತಿಂಡಿ ಎಷ್ಟು ಜನ ದೀನ ಒಟ್ಟಿಗೂ ನಾಲ್ಕು ಜನ ಚಿಕ್ಕಪ್ಪದಿಲಿ ಒಂಜಿ ಜನ ಸಾಕು ಕೂಡ ಜನ ಬೋಡ ಪಂಡ ಹಾಂ ಇರ್ದಿಲೆ ಬಾವಿರ್ದಿಲೆ ಒಕ್ಕೊಂಜಿ ಅರೆ ಪೂರ ಹಾಂ ಬಲೆ ಇರ್ ಬಲೆ ಬೇಗ ದೆಕ್ಕೊಂಡ್ಲೆ ಇಜ್ಜೆ ಕಲರ್ ಬರು ಅರೆ ಬಾವಿರ ಬೇಗ ಪೋದ್ ಬಲ್ತು ದೆಕ್ಕದ್ ಬಿಡ್ಲಿ